పెట్టే రాంగ్. Ita beto nintuvan. ಏನು ಮಾಡಿದ್ದಿಲ್ಲ ಏನು ಪೂರ ಏನು ಹೇಳರಂಟೆ ಬರೋಡು ಬಂದೇನಿ ಮಾತವನು రాంగ్. ada ಪರಿಯದ ಬೆಲ್ಲದ ಬೆಲ್ಲದ ನೆಟ್ವರ್ಕ್ ಕಟ್ ಆಯ್ತವ ನೆಟ್ವರ್ಕ್ ಕಟ್
ನಿಂಬೆ ಬರ್ತೇನಾ ಆಂಟಿ ಮನೆಯಲ್ಲಿ. ಮೇನ ನೆತ್ತಿಗೆ ಓಡು ಮಾರ ಕರ್ಮ. ಬೇ ನೈಡ್ ಮಂತಿತ್ತೆ ಮಾರ ಏರು ಮೀನು ಬುಡ್ಪಾಯಿ ಎಂದು ಗೊತ್ತಿಲ್ಲ. क्या है आपका? ಹೋದರೆ ಫಸ್ಟ್ ಮೀನೇ ಬರ್ತೇನಾ ಮುಸುಡು ಕ್ಲಿಯರನ. ಐಟ್ ಏತ್ ಲೈಕ್ ಬರ್ತು ನೆನ್ನೆಗೆ ಹಾಂ. ಮಾಡಿಸಿಟಿ ಇವತ್ತೆ ಆಂಟಿ ಮರಲಿ ಪೇಟು ಕಮ್ಮಿ.
అజ్జు ಆ ತಿರ್ತು ಬರ್ಪಲ್ಗೆ ಆಪಾಗ ಕೊರ್ರೆ ಬಂಡಾಲ್ ಹಾಂ ಕಾರ್ಡ್ ಬರ್ಪಲ್ಗೆ ಅಲ್ಲಿ ಅಂಚ ಬನ್ನ ಫೋನ್ ಅಂಪೆ ಬರ ಹ್ಞೂ ಹಾಂ ಪೋಪಲ್ಗೆ ಪಾಡು ಪಾಡು ಎಲ್ಲ ಹೆಂಗೆ ಪಾತ್ರ పోయారమ్మా ಗೊತ್ತೇ ఇచ్చాడు ఓకే ఎన్ని ఓడేగు బకా ఇత్తప్ప నేను ఎర్లే పోయారు ఇంక బాగుడ్డేగులో పోపు నుంచి చెక్ అదే కానీ మధ్యాహ్నం ఏమంటారు ಮಧ್ಯಾಹ್ನ ಆಗ್ಬೋದು ಬೊಕ್ಕ ಭಯ ನಾಟಕ ಗಂಡಲ ಬಲೆ ಪಾತಿರ್ಲೆ ದಾನೆ ಶೋ ಪೋಯ್ನಿ ಕನ್ನಡ ಪರ್ಮ ಅಂತ ಕನ್ನ ಬೆಲ್ಲುಂಡು ಕನ್ನಗಡ್ಡೆ ಹಬ್ಬದ ಬೆಲ್ಲ ಬೇಲ ಕಾಂಡೆಗೆ ಬರ್ಪು ಜನ ಕಾಂಡೆಗೆ ಬರ್ಪು ಜನ ಬೀಫ್ ರೋಟಿನು ಉಪ್ಪು ದಾಲ್ ಹಾಕುದು ದಾಲ್ ತೊಂದರೆ ಇಟ್ಟು కన్నా ఒక పేరుకి పాట పేరు పుడవను పేరుకి బెల్ల పండ బెల్ల పేరు పుడవను దాలన కొత్త సామాన్లు దాలొచ్చి అరమంటాం ఆనిచ్చి ఆయన పక్కదంటే పోపద
ಹ್ಞೂ ಬೊಕ್ಕತ ಬೊಕ್ಕತ ಹ್ಞೂ ಹ್ಞೂ ದೇವರ ನಾನೊಂದು ಅರ್ಧ ಗಂಟೆ ನಿಂತ್ರೆ ಲಕ್ಕೋಸಿ ಅರ್ಥ ಪೋಪೆ ಏರ್ಲೆಜ್ಜಿನ ಚಾರಿತೆ ಮನ ಗುರುವಿನ ಪ್ರಿಯರ ಆ ದೇವರೇ ಏನಲ್ಲ ಮೆಸೇಜ್ ಬರ್ಬಿಟ್ಟು ಆಯ್ತಾ ಇನ್ನು ತಾರೇಕಾ ದೇ ಪನ್ನೊಂದು ನಂದು പിന്നെ മീനോട് മീൻ്റെ പിള്ളേരെ അരച്ച് ಇದಾನೆ ಕುಳ್ಳು ಬಲ್ಲಿದ್ದ ಗೊತ್ತಿದ್ದದೆ ಫುಲ್ಲು ಏನು 10 ಗಂಟೆ ಬಿಡೋಲ್ಲ ಮತ್ತೆ ಏನೋ ನೋಡಿ ಮೆಸೇಜ್ ಪಾಡಿ ಬರ್ತದೆ ಬೇರೆ ಪಾಡ್ದಿಂದ ಪರ ಜಾಸ್ತಿ ಫಾಸ್ಟೇಜ್ ಬಾರ ನಿಂಚು ಅದು ಜೋರು ಬಾರ ನಿಂಚು ಹೋಲಿತೆ
ಗಡಿ ಗಡಿ ಕಟ್ಟವು ಸ್ಪೆಲ್ಲಿಂಗ್ ಒಂಚೂರು ಚೇಂಜ್ ಆಂಡ್ ಶೋಭ ಎಂಕ್ಲೆ ಕತ್ತ ಅಲ್ಲಿ ಮ್ಯೂಟ್ ದೆತ್ತೆ ಅವು ಅಂತ ಕಟ್ಟಾಂಡು ಕಟ್ಟಂಡು ಫಸ್ಟ್ದ ಒಂದು ಬತ್ತು 2 ಜನ ಮೆಸೇಜ್ ಪುನಗ ನೆಟ್ವರ್ಕ್ ಇಜ್ಜಿ ಅವರ ತಿರ್ಗರೆ ಸ್ಟಾರ್ಟ್ ಆಂಡು ಬೊಕ್ಕ ಐಟ್ ಸ್ಪೆಲ್ಲಿಂಗ್ ತಪ್ಪಾಂಡು ಪಂಡದು ಕವಿತಾ ಇಂಕ ವಾಟ್ಸಪ್ ಮೆಸೇಜ್ ಮಂತಾರು ಅವು ಸರಿ ಮನ್ಪುಲೇನು ಅವಾಗ ತಪ್ಪಾಂಡ ನಮಗೆ ಪ್ರಾಬ್ಲಮ್ ಅದ ಅಂಚ ಕೂಡ ಕಟ್ಟ ಮಂತದ್ದು ಐಕೆ ನಿಕ್ಕೇನ್ಕೆ ಏನು ದಾಲ ಸ್ಪೆಲ್ಲಿಂಗ್ ಪೋಂಡ ಅಂದು ಏನು ಸೆಂಡ್ ಟೈಪ್ ಮಾಡ್ತೀನಿ ಹೌದಾದು ಗೊತ್ತದ ಸ್ಪೆಲ್ ತಪ್ಪಾಂಡಿಯಾ ಅಂಚ ಒಮ್ಮೆ ಬತ್ತಿತ್ತೆ ಫಸ್ಟ್ ಯೋಗಿಶಿ ದಕ್ಕೇನೆ ರೀಡ್ ಮಾಡ್ತಿದ್ರು ಆಂಟಿ ಪ್ಲೀಸ್ ಆಂಟಿ ಅಲ್ಲಿಗೆ ವಾಟ್ಸಪ್ಪು ಬರ್ಪುನೇಕ್ ಲೈವ್ ಮೆಸೇಜ್ ಮಲ್ಪೆರ ಬುಜ ಅವಾಗ ತೂಪೇರತ ಐಕೆ ವಾಟ್ಸಪ್ ಮೆಸೇಜ್ ಬಂತಲ್ಲ ಇಂಕ ಮಿತ್ ಐಕೆ ಅನ್ಬೇಕಂದ್ರೆ ನಾವು ತಪ್ಪಾಪಿನ ಬರ್ಚಿಂದು ಬಕ್ಕ ಆಯ್ರ ನೆನಪೆ ಮಗೆ ಅವೇನು ಪೂರ ತಪ್ಪು ಸ್ಪೆಲ್ಲಿಂಗ್ ಪಾಡ್ರೆ ಬಲ್ಲಿ ಅವು ನಮ್ಮ ಧರ್ಮದತೆ ಮನ್ಪೆರ ಬಲ್ಲಿ ಪಾಡ್ಲೆ ಟೈಟಲ್ ಅಂಡ್ ಅವು ಮನ್ಪುರ್ಚಿಂದು ನಮ್ಮಕ್ಕೆತ್ತ ನಾಚಿಗೆ ನಮ್ಮ ಅಂದೇನು ಮಂತದ್ದು ನಮ್ಮನ್ನು ಮರ್ಯಾದಿಲ್ಲ ಕಾರಣ ಐಕೆ ಅಲ್ಲಿ ವಾಟ್ಸಪ್ ನೆಟ್ ಬತ್ತನ ಮಾತ ಗೊತ್ತಾಪುಂಡತ್ತ ಐಕೆ ಐಟ್ ಬತ್ತು ಪೋಯಿ ಅಕುಲನ ಬಿಸಿ ಆಂಡತ ಟೈಮ್ ಉಂಡನ ನನ್ನ ಟೈಮ್ ಹೆಚ್ಚಿ ಇಡೀ ಜೋರು ಬರ್ಸ ಅಂದೆ ತು ಪಂಡತೆ ಬರ್ಸ ಅಂದು ಯಾನು ಬತ್ತೆ ಬಲಿ ವೈರಲ್ ಫೀವರ್ ಅಂದ ಬಾಲೆಗ ದೇವರೇ ಮರ್ದಕನ್ನ ಶೋಭಾ ಅಲ್ಲ ಬೆನ್ನೆ ಕೃಷ್ಣ ಬತ್ತೀರಿ ಏನು ಬತ್ತೆ ಎಲ್ಲ ನಾಟಕ ಉಂಡು ಎಂಕಲ್ ಅಲ್ಪ ನಾಟಕ ದಾದಾಡುಂಡು ಕಣ್ಣಾಡುಂಡು ಒಂಜಿ ಲೈಕ್ ಕೊರ್ಲೆಗೆ ಮಾತಾಡಲ್ಲ ಆರ್ಕೇನೊಂದುಲ್ಲೇರು ಒಂಜಿ ಲೈಕ್ ಕೊರ್ಲೆ ಹಾಂ ಸೇಲ ಬೆತ್ತು ನೋಡಮ್ಮ ಜೈನ್ಸನ್ಸ್ ಜಾಗ ಇರ್ನ ವನಸಾಂಡೆ ಮೂಜಿ ಸರ್ತಿ ಲೈವ್ ಬತ್ಪೋಯ ಫಸ್ಟ್ ಲೈವ್ ಬನ್ನಾಗ ಕಟ್ಟಾಂಡು ನೆಟ್ವರ್ಕ್ 2ನೇ ಸರ್ತಿ ಬನ್ನಾಗ ಟೈಟಲ್ ಮಿಸ್ಟೇಕ್ ಆಂಡು ಇದು 3ನೇ ಸರ್ತಿ ಭಾರತಿ ಲೈವ್ ಒಂಜಿ ಲೈಕ್ ಕೊರ್ಲೆ ಎನ್ನ ಲೈಕ್ ಹೋಗ್ಬೂಡ್ದು ಫಸ್ಟ್ ಡೇ ಭಾರತಿಗೆ ಲೈವ್ ಒಂಜಿ ಲೈಕ್ ಕೊರ್ಲೆ ಶೋಭಡಕೇನು ನೀ ಭಾರತಿಗೆ ಒಂಜಿ ಲೈಕ್ ಕೊರ್ಲೆ ಲೈವ್ ಗೋಗಿ ಈಜಿನ ಮಸ್ತ್ ಜನ ಬರ್ಪೇರು ಇನಿ ದಾದನಾಗ್ಲಿ ಪುಲ್ಲಾತಿಜ ಇನಿ ಶನಿವಾರ ಪೂರ ಸಂಬಳ ಆಪಿನ ದಿನ ಸ್ಯಾಲ್ರಿ ಆಪಿನ ದಿನ ಮಾತೆರೆಗ್ಲ ಅಂಚ ಇದು ಜೀರ ನನ ಬರುಡು ಪೂರ ನನ ಓಲಾಂಡಲ್ಲ ಆಡೊಂದು ಒನಸಾಂಡ ಒನಸ್ ಹೂವತ್ತು ಗಂಜಿ ಒನಸ್ ಹೂವತ್ತು ಊರಾಂಗ್ ವನಸ್ ವಾ ವನಸಾಂಡ ಒನಸ್ ಗಂಜಿ ಮನಸ್ಸು ಸೋಲ್ಮೇಲು ಮಾಮಿ ದಾನೆ ಲೇಟಿಯಾ ಬರ್ರಿಗೆ ಸೋಲ್ಮೇಲು ಲೈಕ್ ಕೋರವ ಒಂಜಿ ಲೈಕ್ ಕೋರ್ಲ ಮುಲ್ತುಲ ನಾಟಕ ಜನ ಬರ್ತಿರ್ತಲ
ಎಲ್ಲ ನಾಟಕ ಪೊರಿಪುದಪ್ಪೆ ಜಲದುರ್ಗೆ ಬಲೆ ಬಲೆ ವನಸಾಂಡು ಒಲ್ಪ ನಾಟಕ ಮೂಲ ಎಂಕಲ್ ಅಲ್ಪನೆ ಎಂಕಲ್ ಅಲ್ಪ ಅಲ್ಪ ನಾಟಕ ಪೊರಿಪುದಪ್ಪೆ ಜಲದುರ್ಗೆ ದೇವಿನ ವನಸಾಂಡು ನಿಧಾನ ಕಲ್ಪಲೆ ಅಮಸರ ಮನ್ಪೊಡ್ಚಿ ವನಸಾಂಡಿಗೆರ್ನ ಕಜಿಪು ಅಜ್ಜಿ ದಾದಾಂಡು ಅಜ್ಜಿ ಬೈಜ್ಜಿ ಅಜ್ಜಿ ಕೋಡೆಲೆಜ್ಜಿ ನೆಲೆಜ್ಜಿ ಅಂದ ಆಂಡ ಇನ್ನ ಆಂಡೆ ವನಸು ದಾದೆ ಕಜಿಪು ಎನ್ಕ್ ಕಜಿಪು ಇನ್ನಿ ತರಕಾರಿ ಸಾಂಬಾರ್ ಅಂದ ಅಂದ ಪಂಡ ಹೌದಾ ಇಷ್ಟಡು ಉಂಡತ ಅಜ್ಜಿ ಅಂದಿತ್ತು ಅಜ್ಜಿ ಕತೆ ಉಂಡು ಉಣ್ಲೇರಿ ಇನ್ಸ್ಟಾಡಿ ಅಂತೀಯ ಅಂದ ಅಂದ ಬಂಡ ಕನ್ನಡಡು ಓ ಹೌದಾ ಅಂದ ಹೌದಾ ಅಂದ್ ಇತ್ತದ ಕೋಡೆ ಮಸ್ತ್ ಜನ ಇರ್ತೀರಿ ಸೊಬ್ಬ ಬನ್ನೋ ಸಡನ್ನ ಬರ್ತೀರಿ ಎಕಡೆ ಆಯಿತ್ತೆ ಏನೇ ಯೋಗೀಶ ಬರ್ತಿತ್ತೆ ಯಾನು ಹೈಡು ಮಂತ್ ಬಿಡಿಯ ಟೈಮ್ ಔಟ್ ಕೊರಿಯ ಆ ಇಂಚಿಗಾರಮಯ್ಯ ಆಂಟಿ ಆಂಟಿ ದಾದನ ಬಂಡೆ ಆಂಟಿ ಯಬ್ಬಾ ಮೀನು ತಿಂಪು ಜರ ಬಂಡು ತೆಂಡಕ್ಕೆ ಇನ್ನಯಿ ದೇವ ಮೀನು ತಿಂಪು ಜರ ಬಂಡಕ್ಕೆ ಎನ್ನ ತಪ್ಪತಾ ಯಾನ್ ಮೀನ್ದ ಮುದೆಳ್ಳಿ ಇಪ್ಪುನು ಇನಿಜ್ಜಿ ಬೈಜ್ಜಿ ಬತ್ತನ ಮಂತದ್ವೇನ ಬರ್ಸತ್ತೆ ಅಂಚ ಬೈಜ್ಜಿ ಬರು ನನ್ನ ಎಲ್ಲೇ ತೋಡು ಕೋರಿ ಮನ್ಪೋಡು ಮೀನು ತಿನ್ಪಪ್ಪ ಎಂಕುಲ್ ದಿನಲ್ಲ ಎಂಗ್ಲಿಗೆ ಮೀನು ಪುಳಿ ಮುಂಚಿ ಮೀನು ಸಾರು ಮೀನು ಫ್ರೈ ಪೂರ ಮನ್ಪ ಯಾನ್ ವಾ ದಿನಲ್ಲ ಎಂಕ್ ಒಂದಿಜ್ಜಿ ಅಂತಿನ್ಪುನೆ ಹಿರಿಗೆ ಮೆಸೇಜ್ ಲೇಟ್ ಬರ್ಪುಂಡು ಒಂದು ಗೊತ್ತುಂಡು ಸುಮಾರು ಬತ್ತದು ಇಪ್ಪುಂಡು ಹೌದಾನೆ ನಿಕುಲೇಕಿ ನೋಡು ನಿಕುಲೇ ಕನೋಡು ದಾದೇನು ದಾನೆ ಚೆಕ್ ಮಲ್ಪಿ ಫಸ್ಟ್ ತೂಯೆ ಯಾನು ಮೆಸೇಜ್ ಬೈಜ್ಜೆ ಇಂಕ ಅವ್ವೇ ಬರ್ಪಿನಿ ದಾದೆ ನಿಕುಲೆ ಕನೋಡು ಎಂಕ ಇಲ್ಲ ಕೈತಲ್ಲೇ ಬರ್ಪುಂಡು ಮೀನು ಕಾರ್ದಡೆಗೆ ಗಾಡ್ ಬರ್ಪೇರು ಮೀನು ಮಾರೋದು ಪುಳಿ ಮುಂಚಿ ಎತ್ತು ಆತ ಎಡ್ಡೆ ಅಪ್ಪುಜಿ ಪುಲಿ ಮುಂಚಿ ಆತ ಎಡ್ಡೆ ಆಪುಜಿ ಮುಂಚಿ ಬರ್ಪುಂಡು ದಾದ ಇಜ್ಜಿಯ ಗ್ರ್ಯಾಂಡೆಡ್ ಕಡೆಯಿಂದ ಸಣ್ಣ ಯಾಮನ್ ಪೂಜನ ನೈಸ್ ಕಡೆ ಪಾಯನ ಯಾನವೇ ದಾಲ ಪಾಡುಜಿ ಕಡೆಯರ ಒಂತೆ ಪಾಡ್ದು ಕಡೆಪುನು ಬಕ್ಕ ನೀರುಳ್ಳಿದ ಒಗರ್ನೆ ಕೊರ್ದು ಮನ್ಪುನು ಸವಿತಾ ಪೂಜಾರಿ ಆಯಕ್ಕ ವನಸಾಂಡಿ ಎನ್ನ ಆತಿಜಿ ನೋಡು ತರಕಾರಿ ನಿಗಲಾಂಡೆ ವನಸು ದಾದಿ ಕಜಿಪು ಇಜ್ಜಿ ಆ ಮೆಸೇಜ್ ಬರ್ತಿನ ಓದೊಂದುಲ್ಲ ಯಾನು ಅವು ಕೆಲವ್ದು ಅಂಚೆನೆ ಬರ್ಪಿನ ಸ್ಲೋ ಮೆಸೇಜ್ ದಾದಂದು ಗೊತ್ತಿಜ್ಜಿ ಮೊಬೈಲ್ದ ಮಿಸ್ಟೇಕಾ ಎಣ್ಣನೆ ಮಿಸ್ಟೇಕಾ ಅಂದ ಗೊತ್ತಿಜ್ಜಿ ಗ್ರೈಂಡರ್ ಕಮ್ಮಿ ಯೂಸ್ ಮಲ್ಪುನಿ ಎಂಗ್ಲೆ ಗ್ರೈಂಡರ್ ಯೂಸ್ ಮಲ್ಪುಡಿ ಯಾನು ಪುಳಿ ಮುಂಚಿಗೆ ಮತ್ತೆ ಯಾನು ಮಿಕ್ಸಿ ಯೂಸ್ ಮನ್ಪುಜಿ ಕಜಿಪುಗ್ಲ ಮಿಕ್ಸಿ ಯೂಸ್ ಮನ್ಪುಜಿ ಯಾನು ಅಂದು ಬೆಂಡೆಕಾಯಿ ಓ ದೇವರ ಬೆಂಡೆಕಾಯಿ ಎಂದು ನಗನೆ ಮಂಡೆ ವಿಚಾಪು ನಿಂಕು ಓಕೆ ಬಾಯ್ ಗುಡ್ ನೈಟ್ ಅಕ್ಕ ದಾನಿ ಬತ್ತಿನ ಜಪ್ಪುನೇನ ಇನ್ನು ಶನಿವಾರ ಆತ ಸಂಬಳ ದಿಕ್ಕಿದ್ಜಾ ಎನ್ನ ಲೈವ್ಗೆ ಜನ ಬರ್ರೆ ಮಸ್ತ್ ಲೇಟ್ ಇನ್ನು ದಯಪಂಡ ಇನ್ನು ಶನಿವಾರ ಆತ ಇನ್ನು ಸಂಬಳದ ತಂದು ಎನ್ನ ಎಂಕ್ ಪಾಡ್ ದಾಯ್ಬೇಕ ಬರೋಡ ಶನಿವಾರ ಎಂಕ್ ಸಂಬಳ ಕೊರ್ಪು ಜರ
ಯಾನು ದಾದ ಗೊತ್ತುನಾ ಯಾನ್ ಫುಲ್ ಬೇನ್ ನೆಕ್ಕಿ ಪಾಡ್ನು ಲೈಕ್ ಡನ್ ಥ್ಯಾಂಕ್ ಯು. ಯಾನ್ ಗ್ರ್ಯಾಂಡೆಡೆ ಪಾಡ್ನು ಕಜಿಪ್ಪುಗ್ಲ ಬೊಕ ತರಕಾರಿ ಬೋಡಂಡ ಮಿಕ್ಸಿಡ್ ಕಡೆಪೆ, ನೀರು ದೋಸೆ ಬೋಡಂಡ ಅಡ್ಡೆಗೆ ಬೋಡಂಡ ಮಿಕ್ಸಿಡ್ ಕಡೆಪೆ ಬೊಕ ಅಂದು ಮತ್ತೆ ಮಿಕ್ಸಿಡ್ ಕಡೆಪುಜಿ ಇಂಕ ಅವು ಎಡ್ಡೆ ಆಪುಜಿ ಕಜಿಪ್ಪು ಸಣ್ಣ ಆಪುಜಿ ಬೊಕ ಒಂತೆ ನೂರೆ ನೂರೆ ಬರ್ಪುಂಡು ಎಂಕಲ್ಲ ಗ್ರ್ಯಾಂಡೆಡ್ ಪಾಂಡ ಕಜಿಪ್ಪು ಕಡೆ ಎಲ್ಲ ಕಾನೆ ಆಪುಂಡು. ಇದೀಗ ಒಲ್ತು ಇದು ಕೊರ್ಲೆ ಸಂಬಳ ಎಂಕು ಕೊರೋಡು ನಿಕ್ಕುಲು ಸಂಬಳ ಶನಿವಾರದ ಎನ್ನ ಲೈವ್ ಬತ್ತನ ಎಂಕು ಸಂಬಳ ಕೊರೋಡದ ಏರ್ ಕೊರ್ಪೇರು ಸಂಬಳ ಕೊರೋಡ ಇದೀಗ ಕಲ್ಲುಡು ಕಡೆಯರ ಪೂಜ ಕಲ್ಲು ಉಂಡು ಕಲ್ಲು ಎಂಗುಲು ಬುರ್ದು ಒಯ್ದ ಫಸ್ಟ್ ಒಂಜಿ ಇಲ್ಲಿ ಇತ್ತಾತ ಎಂಗುಲು ಅವಳು ಬುರ್ದು ಒಯ್ದ ಕಲ್ಲು ಹೆಂಗೆ ಕಲ್ಲುಡು ಕಡೆಯರ ಇಷ್ಟ ಇದು ಎಂಕ್ಲಿಗೆ ಕೊರೋಡು ಎಂಕ್ ಬಾರಡ ಅದು ಬಕ್ಕ ಹೆಂಗೆ ಕೊರ್ಪೆ ಟೆನ್ಷನ್ ಮನ್ಪುಚ್ಚಿ ನಿನ್ನ ಗೂಗಲ್ ಪೇ ಹೆಂಗೆ ಫಸ್ಟ್ ಕಡೆ ಬುರ್ದು ಬಿಡು ಯಾನ್ ತಿಂಗಳು ನಿಕ್ಕಿ ಪಾಡು ಅವ ನಿಕ್ಕಿ ಸ್ಯಾಲ್ರಿ ಈ ಪಾಪ ಲೈವ್ ಡೈಲಿ ಬೇಲೆ ಬಿಡ್ತು ಹೆಂಗೆ ಕೊರೊಡ್ಸಬೇಕ ಇಂಕ ಬರಡೆ ಹೆಂಗೆ ಕೊರ್ಪೆ ಅವ ಬತ್ತಿವಕ್ಕ ಕೊರ್ಪೆ ಸವಿತಾಗ್ಲ ಬೋಡ ಅಂದು ಬೋಡ ಸವಿತಾಗ್ಲ ಸ್ಯಾಲ್ರಿ ಶೋಭಾಗು ಸವಿತಾಗ ಬೊಕೇರಿಗೂ ಬರ್ಸ ಪನ್ಪಿನಾನೆ ಬರ್ಚಿ ಸ್ಟಾರ್ಟ್ ಆತನ ಮಾರ ದೀಪಾವಳಿ ಕರೀದ್ರು ದೀಪಾವಳಿ ಇತ್ತನ ಬರ್ಸ ಓಕೆ ಪಟಾಕಿ ಬಿಡ್ಪೇರು ಬರ್ಸ ಬರೋಡು ಇತ್ತೆ ವಾಲೆಕ್ಕಾಡ್ದ ಬರ್ಸ ಇತ್ತೆ ಬರ್ಸಲ್ಲ ಈ ನಮ್ನೆ ಬರೋದು ನೆಟ್ಟೆ ಬರ್ಸ ಎಲ್ಲ ನಾಟಕ ಅನಾಗಲ್ಲ ಬರ್ಪುಂಡದ ಅದನ ದೇವರ ಎಲ್ಲ ಒಂಜಿ ಬರ್ಸ ಬರ್ಪುಂಡ ಬರ್ಚಿ ಬಾ ಬುರ್ಚಿಗೆ ಒಂಜಿ ಕ್ಯಾನ್ಸಲ್ ಸೋಬಾ ಕೊರಡಿಗೆ ತೆನ್ ಸೋಬಾ ಗೊತ್ತ ಬತ್ತಿ ಬೊಕ್ಕ ಇತ್ತ ಕಾಪು ಪಂಡ್ರಾಪ್ ಒಂಜಿ ವರ್ಷಲ ಬನ್ನಾಗ ಎಂಕಿ ಆಪ ಬರ್ಪುಂಡ ಯಾನಿ ಆಪದೆ ತೋರುನ ಅಂದ ಎಂಕಿ ಗೊತ್ತಾಪುಜಿ ಬೆನ್ನೆ ಕೃಷ್ಣ ಎತ್ತೇರು ಬತ್ತಿತ್ತೇರು ಲೈವ್ ಎಲ್ಲ ಇಂದು ದಾದ ಗೊತ್ತುನಾ ಶೋಭಾ ಇಂಚ ಲೈವ್ ನಾಟಕ ಲೈವ್ ನಾಟಕ ಪಾಡಲಿಯಾ ದಾಲ ಪ್ರಾಬ್ಲಮ್ ಇಜ್ಜ ಡಿ ಜೆದ ಮತ್ತು ಕಾಪಿರೈಟ್ ಮಿನಿ ಬೂರುವ ಇಜು ನಾನೆಲ್ಲ ನಾಟಕದಲ್ಲಿ ಉಪ್ಪೆ ತೈಕ್ ಎಲ್ಲ ಆಡ ವ್ಲಾಗ್ ಪಾಡುವೆ ನಡೆ ಪೂಪಿನ ಬಾಜೆಲದು ಇಂಕ್ಲಿಗ್ ಮರಪೊಡ್ಚಿ ಅವು ಎಂಕ್ಲೇನ ಮರಪೊಡ್ಚಿ ಅವು ಯಾವ ಯಾ ಮರಪೆರಿಜ್ಜಪ್ಪ ಯಾನಂಜಿ ಕೋಡಂಜಿ ಮಧ್ಯಾಹ್ನ ಒಂಜಿ ಡೈಲಾಗ್ ಪಂತೆ ಅಂಚೆನೆ ಏತೇ ಕೋಟಿ ಕಟ್ಲೆ ಬರಡು ಎನ್ನ ಚಾನಲ್ ಹೈ ಅದು ಪೋಡು ಎಂಕ್ ಪಂಡ ಕಾಸು ಮಸ್ತ್ ಏತ್ ಕಾಸು ಬರ್ತಂಡಲ್ಲ ಯಾನ್ ಎನ್ನ ಒಂಜಿ ಪೂರ್ತದ ಲೈವ್ ಮನ್ಪುನ ಯಾನ್ ಉಂತವಜಿ ಎನ್ನ ಜನಕ್ಕಿಲ್ಡ ಪಾತೆರ್ನೇನು ಉಂತವಜಿ ನಾಟಕ ಲೈವ್ ತೋಜಪಾಲೆ ಓಲಿ ನಾಟಕ ಎಂಕಲ್ ಅಲ್ಪ ಸುರತ್ ಕಲ್ಡ್ ಕೊರಿಪು ದಪ್ಪೆ ಜಲದುರ್ಗಿ ಪುರದಾದ ರೆಡ್ ಉಂಡು ದೇವಿನ ಮಾತ ಎಡ್ಡೆ ನಾಟಕ ನಮ್ಮ ಅವೆಂಚ ಕುಳಿಜಿ ನಾಟಕ ಉಂಡದೆ ಅಂಚಿನ ಶಿವಪಾರ್ವತಿನ ಈ ವರ್ಷ ಪಂಡ ದೊಂಪ ಬರ್ದೇರು ಸಂದೇಶ ಹೆಂಗೆ ಲೈಕ್ ಕೊರ್ಲೇವ ಯಾಕಡೆ ಪೋಯಿ ನಾವು ಲೈವ್ ತೂಪಲಿಯಾ ಕಾಪಿರೇಟ್ ಬೂರುಜ ಆಗಲ್ಲ ಬ್ಯಾಂಡ್ ಅವು ಮತ್ತೆ ಉಪ್ಪುಣದ ಅವು ಬಂಡ ಎಡ್ಡೆಂಡು ನಾಟಕ ಮಾ ಸೋಕುಂಡಿಗೆ ಮಾರ ತೂಕ ಲೈವ್ ಮತ್ತು ಕೇನು ಏನು ಅವು ಇಟ್ಟ ಕಾಪಿರೇಟ್ ಮತ್ತು ಬರ್ಪುಂಡು ಪೋಡಿಗೆ ಹಾಪುಂಡು ಹೆಂಗೆ ಕೊಡ್ತಾರಾ ಓಕೆ ಜಲದ್ದು ಅದನ್ನು ಉಂಡು
ಶಿವದೂತ ಗುಳಿಗೆ ಕರೆಕ್ಟ್ ಹಾಂ ಐತಲಕ್ಕನೆ ಒಂದು ಬೇತೆ ಅಕ್ಕಲ್ಲ ನಾನು ಅಂಚನೆ ఇప్పుడు ಮಾತ್ರ ಆ ಪಿರಿಯಡ್ದ ಬ್ಯಾಕ್ಗ್ರೌಂಡ್ ಸೆಟ್ ಮಾತ್ರ ಎಡ್ಡೆಮ್ಮನ పేరు ಇರ್ನ ಕೈಟ್ ಕಾಸು ఉంది ಕಾಸು ಇಜ್ಜಿ ಪನ್ಪರ್ ಓಂಡೆನ್ನ ಕೈಟ್ ಕಾಸು ಓಂಡು ಕಾಸು ಉಂಡೆನ್ನ ಕೈಟ್ ವಾ ಓಂಡು ಕಾಸು ಕಾಸು ಉಂಡು ಎನ್ನ ಕೈಟ್ ಕಾಸು ಉಂಡು ಕಾಸು ಇಜ್ಜಿ ಪನ್ಪರು ಓಂಡು ಎನ್ನ ಕೈಟ್ ಕಾಸು ಕಾಸು ಇಜ್ಜಂದೆ ಮುಳ್ಳು ನರಕ ಬರೋದಿಲ್ಲ ಯಾನು ವಾ ಕಾಸು ತಾ ಅಂದು ವಾ ಕಾಸು ಕಾಸು ಇತ್ತು ನಾಡ ಬಂತ್ವೆ ಓಕೆ ನನಗೆ ಕಾಸು ಉಂಡು ಅಂತ್ರಿ ಎಂತ ಕಾಸು ಓಲುಂಡು ಕಾಸು ಪೂರ ಮರ್ದಕ್ಕೆ ಬಸ್ಸಿಗೆ ಬರೋ ಜನ ಗೊತ್ತೀರಿ ಮಾರಿ ಈಗಲೇ ಯಾನ್ ಅಲ್ಪ ಅక్కడ ಕುಂಟು ಪಾಡ್ದಿರು ಗೊತ್ತುಂಡ ಅಡ್ಡ ಅక్కడ ಕುಂಟು ಏನು ಪಾಡ್ದಿರ ಇಂಕ ಮೂರು ಕುಲ್ದು ತಗೋಲಿ ತಾನೇ ಬಾರಿ ಕಮ್ಮಿ ಜನ ಬಾಯಿಗೂ ಅಮ್ಮಗೆ ಹುಷಾರಿತ್ತು ಅಂಚ ಮರ್ದಿಗೆ ಪೋಂಡು ಇತ್ತೆ ಅಂಚಾವಲ್ಲಿರಮ್ಮ ಇತ್ತೆ ಹುಷಾರಿಲ್ಲ ನಂಜಿ ಇತ್ತು 10 ದಿನ ಬಿಟ್ಟು ಆಸ್ಪತ್ರೆ ಇತ್ತೆ ಏಜರು ಜೊತೆ ಹುಷಾರಿಲ್ಲ ತೊಂದರೆ ಇಚ್ಚಿ ಶೋಭಾ ಇಂಚ ಬತ್ತರೆಯವ ಹಿಂಗೆ ಕೋಡೆಪುರ ಕಣ್ಣು ಗುರ್ದುಜಿ ಒಲ್ಲ ಉಲ್ಲೇರು ಇತ್ತೆ ಅಮ್ಮ ಮೂರೆಣ್ಣುಲೆ ಕುಲೋನು ದಾನಿಯರೆಗೂ ಒಂಜಿ ಆಪ್ರೇಷನ್ ಆಡು ಅಂಚ ಪರಪು ಬರ್ಪುಜಿ ಬುರ್ಚಿ ಪರಬು ದಾದಂದು ಗುತ್ತಿಜ್ಜಿ ಕೋಡ ಇತ್ತನ ಶೋಭ ಪರಬು ಕೋಡ ಇತ್ತನ ಕೋಡ ಇಜ್ಜಾತ ಕೋಡಲ್ಲಿ ಇಜ್ಜಾತ ಪರಬು ಮುರಣಿ ಪಂತಿನತ್ತ ನಾನು ಒಂತ ದಿನ ಬರ್ಪುಜಿ ಆನಂದು ಫಾರಿನ್ ಹೋತನ ಅಜ್ಜಿ ಅವನ ಅಜ್ಜಿ ಬರ್ಪುಂಡು ಅಜ್ಜಿ ಕತೆ ಅವು
ಈ ಬಂಗಾರ ಮಗ ಶೋಭಾ, ಈ ಅವು ಮಗ ಶೋಭಾ, ಈ ಇಂದು ಅವು ಒಂದು ಪನ್ನೊಂದಿತ್ತು ಇತ್ತೆ ಅಲಕ್ಕ ಉಂತಾಂಡು ಓಲ ಬೇತ ನೇಲೊಂದುಂಡ ಬರಗು పండ్రగా పుజి నేలనుండా అందు ನಿಕ್ಲಿಗ್ ಮಕ್ಕರ್ ಮಂಪ ಲಾಯ್ಕ ಆಪುಂಡತೆ ಅವೊಂಜಿ ಜಾಲಿಯೇ ಅವನ್ ಜಾಲಿ ಖುಷಿ ಆಪುಂಡು ಪಾತೆರ ಅಂಚ ಇತ್ತನ ಒಂಚ ಟೈಮ್ ಪಾಸ್ ಆಪುಂಡು ಇತ್ತ ಲೈವ್ ಮಾತ ಪೋಪುನ ಅಂಚೆನೆ ಕೆಲವೇರು ಒಂತಾಗ್ಲಿನ ತೆಲಿಪಗ ಪಂಡದು ಆರ್ದಾನೆ ಅಜ್ಜಿ ಎತ್ತು ಜವಾನ್ಯಾರು ಅಂಜು ಆರು ಮಾತ್ರ ಐಡಿ ಮಾತ್ರ ಚೇಂಜ್ ಮಾಡ್ತದ ಅಜ್ಜಿ ಕತೆ ಅಂತ ಪನ್ಪುನು ಅವಂತೆ ಪಾತೆರ್ನ ಮಾತ್ರ ನಮಕ್ ಜಾಲಿ ಆಪುಂಡು ಮಕ್ಕರ ಪನ್ಪುನ ಅತ್ತು ಆರು ಅಜ್ಜಿ ಪನ್ಪುನ ಗೇಮ್ಗಳು ಅಂತ ಅಜ್ಜಿ ಲಕ್ಕ ಪನ್ಪುನು ಹೌದಾದ ನಮ್ಮ ಅಂತಂದಿಲ್ಲಮ್ಮ ಅಡಿಗೆ ಬಂದರೆ ಬರ್ತೀನ ലൈറ്റ് ഇല്ല കണ്ണ് കാക്കുന്നു ಡೈರು ಬರ್ತೀನಿ ಸಚಿನ್ ಲೈಕ್ ಕೊಡ್ಲೆ ಹೇಳಿ ಲೈಕ್ ಕೊಡಿ ಮೊದಲು ಮತ್ತೆ ಇರಿಗ ನಿದ್ರೆ ಬರ್ಪುಂಡು ಪೂಲಿ ಜಪ್ಪುಲಿ ಇಜ್ಜಿ ಮಾರ್ರೆ ಹಿಂಗೆ ನಿದ್ರೆ ಬರ್ಪುಜಿ ನಿದ್ರೆ ಬರ್ಪುಜಿ ಹಿಂಗೆ ಏನ್ ಏಪ చెప్పారు మరలా ఇంక చెప్పారా ఇతరేగా డేట్ అప్పుడు చెప్పినగా ಒಂಜಿ ಶಾರ್ಟ್ ವಿಡಿಯೋದೇ ಇದೆ ಅವೇನು ಎಡಿಟ್ ಮಾಡ್ಕೊಡು ಬೊಕ್ಕ ಊಟ ಆಯ್ತಾ ಮನೆಯಲ್ಲಿದ್ದೀರಾ ಹೇಳಿ ಹೌದು ಊಟ ಆಯಿತು ಊಟ ಆಗಲಿಲ್ಲಪ್ಪ ತೆತ್ತಿ ತಂದರು ತೆತ್ತಿ ಮೊಟ್ಟೆ ತಂದರು ಮೊಟ್ಟೆ ಇನ್ನು ಆಗ್ಬೇಕಷ್ಟೇ ನಿಮ್ಮದು ಯಾವ ಊರು ಹೇಳಿ ನಮ್ಮದು ಮಂಗಳೂರು ನಾವು ಮಂಗಳೂರು ಮಂಗಳೂರು ನಿಮ್ದು ಯಾವ ಊರು ಹೇಳಿ ನಿಮ್ಮ ಊರು ಏನೂಟ ನಿಮ್ಮದೇ ಮನೆಯದು ಹೇಳಿ ಓಕೆನಾ ಹೇಳಿ ಎಂತ ಮನೆ ನಮ್ಮ ಈಗ ನಾವಿರೋ ತನಕ ನಮ್ಮ ಮನೆ ನಾವು ಬಿಟ್ಟೋದ ಮೇಲೆ ನಮ್ಮ ಮನೆಯಲ್ಲ ಊಟ ಮೊಟ್ಟೆ ಉಂಟು ಮತ್ತು ದಾಳುಂಟು ತರಕಾರಿ ಉಂಟು ಸಾಂಬಾರುಂಟು ಎಲ್ಲ ಉಂಟು ಎಂತ ಮಾಡುದು ಎಲ್ಲ ಸಹ ಉಂಟು ಹೇಳಿ ಮತ್ತೆ ವಿಶೇಷ ಎಲ್ಲ ನಿಮ್ಮದೆಲ್ಲ ಪೋಯ್ನ ಮಾತಾ
ಅಮ್ಮ ಬೆಲ್ಲ ತಿನ್ನದಾರ ಆಪು ಜಂದು ನಿಮ್ಮ ಮನೆ ತೋರಿಸಿ ಒಂದು ಸಲ ಅಮ್ಮ. ನಾನು ಒಂದ್ಸರಿ ಬ್ಲಾಗ್ ಮಾಡ್ತೇನೆ ಆಯ್ತಾ ಮನೆಯದು. ಬಡಾಣೂನ್ ಪಿನ್ ಕನ್ನಡಿಯ ಇದು ನಮ್ಮ ಕಿಚನು. ದಾತಿನ್ಪಾ ಚಪಾತಿ ಬರ್ತೀನಿ. ನಮ್ಮ ಮನೆಯಲ್ಲಿ ಎಲ್ಲರೂ ಇದ್ದಾರೆ. ಅಮ್ಮ ಇದ್ದಾರೆ. ಬಗದ ಚಪಾತೀನಿ ಚಾಪಾತಿ ಬರ್ತೀನಿ ಬಕ ಬಡ ಅಪ್ಪನ ಹೊರಟಿದ್ದೀನಿ. ಹಾಜಿ ಬುದಾದಂಡು ಹಾಯ್ ಎಂಚ ಉಳ್ಳಾರು ಬರ್ಸ ಉಂಡಿ ಸೌಖ್ಯ ನೀವು ಸಾರು ಇಲ್ಲ. ഉസാറില്ല. Like them, thank you. Okay, bye, good night. Yang daadaman pemara itten, daadaman parapundu, kan ge? Mami gun phone mat ken hollaru. Gudde pera. Illa gudde ta tinglante ke. Avulu kunudu. Anta gudde awanda. Food festival ate ಗೊತ್ತುಂಟಾ? ಅಂದಿ ಪೂರ್ತಿಜಿ ಫುಡ್ ಫೆಸ್ಟಿವಲ್ ಅವನುಲ್ಲಿಗೆ ಇದರ ಜಾಸ್ತಿ ಮಾತಾಡ್ಸಂದ್ರೆ ಮಂಡೆ ಬರಲ್ಲ ಅದು ನನಗೆ. ಅಂದಿ ಪೋತುಜಿ ಸುರತ್ ಕಳ್ಳತೆ ನಿಮ್ಮ ಮನೆಯಲ್ಲಿ ಏನುಂಟ? ನಮ್ಮ ಮನೆಯಲ್ಲಿ ಮೊಟ್ಟೆ ಅನ್ನ. ನಮಗೆ ಎಷ್ಟು ಜನ ಮಕ್ಕಳು? ನನಗೆ 2 ಜನ ಮಕ್ಕಳು. ಎಲ್ಲೇ ಪೋಲೆ ತೂಕ ಎಲ್ಲೇ ಪೋಡು ಬಂದುಲ್ಲ ಹೇಳಿ ಪ್ಲೀಸ್. 2 ಬಡ ಪುಂಡಿ ಮೋನ ಚೇರ ಬಂಡೆನ ಎಂದ ಆದ ಮಂತೆ ಕಾಚಿ ಪ್ರಸಾರಿ ಕರ್ಮಾನ್ ಪೂಜಾರ್ ಮಾರ ಅವು ಎರಡು ದಿನ ಅವು ಎದಿ ನೋಡ್ಗೆ ಹಕ್ಕದೆ ಮೇ ಓಕೆ ಬಡ ಪುಂಡಿ ರೈಟ್ ಆಮ್ಲೆಟ್ ಅವು ಗುರಿ ಅಪ್ಪಂಡತ ಗುರಿ ಅಪ್ಪ ದಕ್ಲೆ ಆಯ್ತು ಇದೊಟ್ಟಿ ಎಣ್ಣೆ ಜಿರದೆ ಎಣ್ಣೆ ಬಿಡ್ತಾರೆ. ಅವೇನ್ ಗಾಯಲ್ ಮುರ್ಕದ್ದ ತಿಂಡ್ರಂಡು ಎಣ್ಣೆ ಬಿಡ್ರಂಬೆ ದಾದ ಎಣ್ಣೆ ಬಿಟ್ರೆ ಅದಾದ ಬೇರೆ ಅವತ್ತ ರೊಟ್ಟಿದಾಗ ರೊಟ್ಟಿ ಆತಂದು ಗುಟ್ಟಿ ಬಡ ಪುಣ್ಯ ಕಾಜಿ ಪುಲಿಜ್ಜಿ ಮಾರೆ ಮುದುಕಿ ಮುದುಕಿ ಬಾಬನ ಬಿಡ್ಚಿಕೆ ಮನಸ್ಸು ಕೊರ್ಲೆ ಆಗಿ ದಿನೋಲ ಒಂಜಿ ಅವಿ ತೆತ್ತಿ ಇದು ಆಪ ಇಲ್ಲ ಆಗುದಿಲ್ಲ ಬೈಪಾದಿನಲ್ಲ ಇಜಿನ ದಾಗ ಆತಿ ఎంత పోలేదు నేను దారం కాసుందా కాసు పడుచా అంత కాసు ಲ್ಯಾಪ್ಟಾಪ್ ದೂರ ಬಸ್ಕುಲ್ದೆ
ಬೇ ಹಾಕುವೆ ಮತ್ತೆ ಐತಿ ಬೆಚ್ಚಂದಿತ್ತು ಬೇ ಮಂಡ ಹಚ್ಚಲ್ಲ ಬಟ ಉಂಟು ಏನು ತಿನ್ನ ಹಾಕಿದ್ದು ಇಂಜಿನಾದ ಬಿಸ್ಕಿಟ್ ಮಾತ್ರ ಮಿಟ್ಟೆ ಇಂಚಿ ಆಯ್ಸ ಜೋಳ ರೊಟ್ಟಿಂಡು ಜೋಳ ರೊಟ್ಟಿ ತಿಂದಾಕಲಿ ಕಾಜಿ ಬಿದ್ದಾದೆಂಟು ಕೊರ್ಲೆ ಗೌಡಿಯರಲ್ಲಿ ಕೊರ್ಲಿ ಜೋಳ ರೊಟ್ಟಿಗೆ ಅಡ ಜಪ್ಪೆರ ಹಾಕಿ ಜಪ್ಪು ನಕ್ಕಲಿ ಅದೇ ನಕ್ಕಲಿ ಅಡಿ ನಿಮ್ಮ ಮಕ್ಕಳನ್ನು ತೋರಿಸಿದ ನನ್ನ ಮಕ್ಕಳನ್ನು ತೋರಿಸ್ತಿಲ್ಲ ಆಂಜವ ಅತ್ತಿಯ ಮನಸ್ಸು ಕೊರ್ಲೆ ಈಗ ಆಂಜವ ಮಗೆ ನಿಮ್ಮ ಮಕ್ಕಳು ತೋರಿಸಿ ಹೇಳಿ ಅವರಿಗೆ ಏನು ಕಲ್ಕೊಂಡ ತೈಕೆ ಚಿಕನ್ ಸುಕ್ಕ ಕೊರ್ಲೆ ಎಲ್ಲಿಗೆ ಪೂರ ಸುಕ್ಕ ಪುರ ಇಲ್ಲ ಏನು ಮೇಡಮ್ ಖುಷಿಯಲ್ಲಿದ್ದೀರಾ ಹೇಳಿ ಖುಷಿಯಲ್ಲಿದ್ದೇನೆ ನಾವು ಕಷ್ಟದಲ್ಲಿ ಕೂಡ ನಗುತ್ತೇವೆ ಹೇಳಿ ತಾಹದ ಸಭೆಯಲ್ಲಿದ್ದು ವೆರಿ ಬ್ಯೂಟಿಫುಲ್ ಥ್ಯಾಂಕ್ ಯು ಸೊಬದಾದ ಕಜಿಪ್ಯ ಒಂಚೂರು ಕಜಿಪ ಕಡುಪು ಏರು ಎಂಚಿನೇ ಕಾಸುಂಡ ಪೋಯಿ ವೇದಾಗ ಹತ್ತುಂದು ಕಾಸು ಇತ್ತು ನಂಗೆ ಸೀದಾ ಹೋಗಿ ತಿಂತಿದ್ದಾನೆ ಬಕ ಫೈಡಸ್ ಟಿಕ್ಕ ಕುಟ ಅವೇನ್ ಬಂದ್ಬಾಟ ಜಾಸ್ತಿ ಆಯ್ತು ಮಾರೆ ಪ್ರೀತಿನವನು 100 ರೂಪಾಯಿ ಪ್ರೀತಿನವನು ಅಲ್ಲ ಒಳ್ಳೆ ಯಾನಿಲ್ಲ ಒಂಜಿ ಲೆತ್ತಿದ ಮಾರ ಕೋನದ ಆವಲೆ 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 ಗುಲಿಪ್ಪೆ ಎತ್ತೆಲ್ಲ ತಗೋಯ್ಜಿನ ಒಂದೇ ಬರ್ತರು ಯಾವಲೆ ನಾ ಗುಡ್ನ ತಾವ ಮಲ್ಲೇಜ್ ಗುಡ್ನ ತಾವ ಮಲ್ಲೇಜ್ ಮಲ್ಲೇಜ್ ಗುಡು ಆನು ಗುಡು ಥ್ಯಾಂಕ್ ಯು ಗುಡಿಯಾಟ ಅವೇ ಗೊತ್ತಾಡು ಕಾಲ್ಕ ನಾಯಿ ನಿಕ್ಕವ ಇಜಿನಲ್ಲ ಇದು ಮಲ್ಲೇಜ ಯಾರೋ ಆಡತ್ತೆ ಅವತ್ತದು ನಿತಿನ್ ನಾಕು ಮಾತಾಡ್ಲೇರ ನವ್ರಿ ಯಾರದು ಬರ್ಸ ಮಲ್ಲೆಜ್ಜಿ ಈ ಬೋತಾತ ಮಲ್ಲೆಜ್ಜಿ ಯಾವ ಈ ಬೋತಾತ ಬುಡ್ದು ಬೋತಾತ ಮಲ್ಲೆಜ್ಜ ಇತ್ತೆ ಬರ್ಸ ತೂಕ ತೂಕ ಆವಲಿ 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 ಎಲ್ಲ ಎಲ್ಲ ದಿಕ್ಕು ಜಾನೆ ಆ ಬರ್ಬುದಲ್ಲ ನೀವು ವೆರಿ ಬ್ಯೂಟಿಫುಲ್ ಸ್ಮೆಲ್ ಮಾಡ್ತೀರಾ ಓಕೆ ನಾ ಹೇಳಿ ಓ ಹೌದು ರೀ ಹೌದು ಇಲ್ಲ ಪೋ ನಾನು ಲೆಪ್ಪಾತ ನಾಯಿ ಹೌದು ಇಲ್ಲ ಸುಜಿ ಸುಜಿ ತಗೋತೇನೆ ಒಟ್ಟಿಗೆ ಏನೊಟ್ಟಿಗೆ ಏನ್ ತಗೋತೀನಿ ಇಡ್ಡ ಬಂದ ನಿಂಗೆ ಮಾಡ್ಲಿ ಅತ್ತ ನಾಳೆ ಒಂದು ರೀಚಾರ್ಜ್ ಮಾಡ್ರಿ ಅಲ್ಲಿ ಮಾಮಿಗೆ ನಾವು ತಿಂಪು ಜನ ಹೆಂಗೆ ಬರ್ತಾವ ವ್ಯಾಪಾರ ಕಂದಿ ನಾವು ಎಂಚಿನ ಏಪತ್ತು ನಾನು ತೆತ್ತಿ ಮೊದಲು ಕಿಂದಿ ವಡೆ ಲಾಗಿ ಕಿಂದಿ ವಡೆ ಕೊಡುವ ಈ ಸರ್ತಿ ಉಂಟು ಕಾರಣ ಪಾರ್ಲಿ
ಅಮ್ಮರಾನ್ ಅಂಗಡಿ ಪೂಜೆದ ಲಾಡು ಯಬೋ ಗೊಬ್ಬೆನೆ ಏನಂತ ಮ್ಯೂಟ್ ಮನ್ಪೆ ಹೇಳಿ ಪ್ಲೀಸ್ ಎರಡು ಓಕೆನಾ ಹೇಳಿ ಓಕೆ ನಿಮಗೆ ಬೇರೆ ಕೆಲಸ ಇಲ್ಲವ ಮಾರ್ರೆ ಲೈವಿಗೆ ಬಂದು ಕೆಲವರ ಕ್ವೆಶ್ಚನ್ ಅರ್ಥ ಅಂತ ಲೈವ್ ಕರ್ಮ ಹಾಯ್ ಸೂಪರ್ ಸಪೋರ್ಟ್ ಥ್ಯಾಂಕ್ ಯು ಸೂಪರ್ ಸಪೋರ್ಟ್ ಥ್ಯಾಂಕ್ ಯು ಈಗ ಇಂಚೆನೆ ತಿರ್ಕೊಂದಿಲ್ಲ ರೀ ಹೇಗಿದ್ದೀರಿ ಅಸ್ಮಿತಾ ಸೌಖ್ಯ ಕಜ್ಜಿ ಪಿಜ್ಜಾ ಉಂಡು ತೆತ್ತಿಂಡು ದಾರುಂಡು ಆಯ್ಕೆ ಬೊಡ್ಚಿಗೆತ್ತೆ ದಾಲ ಆಯ್ಕೆ ಬಡಾಪನ್ಗೆ ಪಿದೈ ಪೋರೆ ಗೊಬ್ಬರ 5 ರೂಪಾಯಿಗೇನು ಥ್ಯಾಂಕ್ ಯು ಸೂಪರ್ ಥ್ಯಾಂಕ್ ಯು बनाले काय बैटरी పెట్టానే తిరిగి తాగులో కొడదా అనుకును నీకు నువ్వు జుండ్రా బిజా ఓయిటున్ పిని అచ్చుకోలం బదాదు అచ్చుకోలం పిని అదే బోల్ కానాడు గాల్ తిరుగానా పిని ఓకే
ಮ್ಯೂಟ್ ಬಂದೆ. ಓ ದೇವರೇ. ಯಾನ ಅಜ್ಜಿಂಕೆ ಇನ್ನಿ ಈಗ ಮೆಸೇಜ್ ಲೇಟ್ ಬರ್ಪುನು ಐಕ್ ಎಂಕುಲು ದಾದ ಮಲ್ಪುನಿ ಅಂದು ನಿಡುಗರು ಸಾಮಿ ಸೋಚ ಪರಿಮಳವಾಗಿ ಉಳ್ಳಡು ಮಾರಯ್ಯ ಕಜ್ಜಿಪು ಮಾಡಿದ್ದು ದೀಪನ ಅಂದವು ಆಪುಜ ಆಯ್ ಶೋಭಕ ವನಸಾಂಡಿ ಹೆಂಗ್ ಮೂರ ಗೊತ್ತಿಜ್ಜಿ ಬಜ ನಾತೆ ಮೂರು ಆಪನ ಒಂಜಿ ಟೊಮೆಟೊ ಯಾವ ಆತೆ ಆತೆ ಒಂಜಿ ಯಾವ ಹೆಂಗ್ ಹೆಂಗ್ ಕಾಲ್ ಅನ್ಬಿಡ ದೆಕ್ಕಲಿ ಹೆಂಗ್ ಕಾಲ್ ಅನ್ಪಾರ ಮಾರ ಇದ್ರ ಓಲ್ಲ ಬರ್ಪು ಜನ ಬೇಲೆ ಬರತಾಲ ಬೇಲೆ ಬೋಂಡ ದೊಣ್ಣೆ ಕುಟ್ಟೆತ್ತೆ ಜಾಸ್ತಿ ಪಾತೆಲ್ಲ ಬೇಲೆ ಬೆಚ್ಚದಾರ್ನಿಕ್ ಬಡ ಪುಂಡು ಬಡಾಣ ಏನಂತೀನ ರಗಾಲೆ ಜ್ವರ ತಿಂದು ಮುಗಿಪು ಯಾಪಲ್ಲ ಬಡಾಪುಜಿ ಲೋಕಡ್ ಒರಿಗೆ ಬಡಾಪಿನ ಯಾನ ನರಮನಿ ಎಂಕ್ಲಿಗ್ಲ ಬಡಾಪು ಎಂಕ್ಲಿಗ್ಲ ಬಂಜಿಂಡು ಹಾ ಬಡಾನಾಗ ಮಂತ್ ತಿನ್ನೋಡು ಬಗೆ ಬಗೆ ತುಂಡತಿ ತೆತ್ತಿಂಡು ತೆತ್ತಿಲ ಮಂತ್ ತಿನ್ನೋಡಿ ಮಾತ್ರ ಬಡಾನಾಗ ಓಲಾಪು ನಮಕ್ ಅತ್ತಾನ ತುಲ ಇಂಚ ಹೋಟೆಲ್ದಾಗ ಕೂಡ ಇಂಚ ಮೂರ್ನು ಗೊತ್ತು ನಮ್ಮದು ಇಂಚ ಮೂರ್ದು మీరు ಒಂದೇ ಪ್ಯಾಕೆಟ್ ತಂದಿನಿ ಮ್ಯಾಗಿ ಮಾಡ್ತಾವ ಮೇಡಮ್ ನೀ ಮೇಡಮ್ ಯಾನೇ ಹರೀಶ ಬಂಡೆಯರು ಯಾವಾಯ್ತು ಇದು ಒಂಜ ಕಮೆಂಟ್ಸ್ ಓದಲಿ ಇಜ್ಜಿದ ಅವಲೇ ಪಾತೆರೆಂದು ಓಕೆ ಬಾಯ್ ಗುಡ್ ನೈಟ್ ಎಂಕೆನ್ನ ಬೇಲೆಲ್ಲ ತೋಡ್ ಶೋಭಾ ಕಮೆಂಟ್ಸೇ ತೂದು ಕಲರ್ ಉಪ್ಪು ನಕಲು ಉಪ್ಪೇರು ಪಾತೆರದು ಉಪ್ಪೇರು ಅಕ್ಲೆಲ್ಲ ಗೊತ್ತಾಗ್ಬಿಡು ಕಷ್ಟ ನಮ್ಮ ದಾದ ಬಂದದು ಕೆಲವು ತೂಪು ಜನ ಯೂಟ್ಯೂಬ್ಡು ಬೇಲೆ ಮಂತದ್ದಿಲ್ಲ ಕನೇ ಪಾತೆರ್ವೇರು ಆಮ್ಲೆಟ್ ಅಂದ್ ಆಮ್ಲೆಟ್ ಹತ್ತು ಗುರ್ಜಿ ಏನು ಲಕ್ಕರ್ ಅಟ್ಟುಂಡನ
ನೀ ಸ್ಟ್ರೀಟ್ ಬಿಟ್ಟು ಬೇಡ इसमें इतने कॉल मन की आएगी ಅಷ್ಟೇ ಕಡೆ ಅಕ್ರಿದ್ರೆ ಬೂದಿದಾರ ಸ್ಟ್ರೀಟ್ ಬಿಟ್ಟು ಏನು ಮಾಡ್ತೀವಿ ನೀವು ಒರಿಯ ಕೂಡ ನಿತಿನ್ ಬರ್ತಾರೆ ಅಂತ ಜನ ಮಕ್ಕಳು ಬೈಜಿ ಮೊಕ್ಲೆ ಹೋಗ್ತೀರಾ ಗಾಡಿ ಅಮ್ಮ ಕನ್ನ ಮಂದಿತ್ತು ಬರ್ತದನು ಲೈಕ್ ಡನ್ ಅಕ್ಕ ಥ್ಯಾಂಕ್ ಯು ಜೇಕೆ ಹಾಯ್ ಹೌದಾ ಪೂರ ಪೋಯೇರ ಅಕ್ಕ ಉಳ್ಳೇರು ಈ ರೌಲೆ ಪಾತೆರಂದು ಎಪ್ಪುಂಡು ಬುಕ್ಕದಕ್ಲೆಗ್ ಲೈವ್ ದಾದೆಕ್ ಬರ್ಪುನಿ ಎಂಕು ಎನ್ನ ಪುಸ್ತಕ ಬರ್ತದ ಭಯನ ಎಂಕು ಇಂಟರ್ನೆಟ್ ಓಡತಾ ಇಂಗ್ಲೆ ಆ ಟೈಮ್ ಉಂಟು ಲೈವ್ಲ ಮನ್ಪೋಡು ಇಂಗ್ಲೆ ಇಂಟ ಇತ್ತು ನಂದುಲ ಮನ್ಪೋಡತಾ ನಮ್ಮ ತಗೊಂಡೆ ಪೋಡತಾ ಅವೇ ಹೆಂಚಿನ ದೆಪ್ಪಲಿಗೆ ನಾಲ್ಕು ಮಾಲ ಟೊಮೆಟೊ ಕೈ ಇತ್ತಿರತ್ತ ಬೂರ್ಜೋಲ್ ಇತ್ತಿರತ್ತ ಅವು ದೆಪ್ಪಲಿ ಪಟ್ ಅವೇ ನಿಮ್ಮ ಮಾಡ್ತೀನಿ ನಾಟ್ಯ ಮಾಡ್ತೀನಿ ಉಪ್ಪಾರ ಉಪ್ಪಾರ ಮಾರಾಯ ಸೂಪರ್ ಲವ್ ಜೇಕೆ ಬರ್ತೇವೆ ಒಂಚೂರು ಉಂತಲೇ ಮಾತಾಡಲ್ಲ ಬರ್ತಾ ಏನೋ ಅಂತ ಒಂಚೂರು ಬಿಸಿ ಇಲ್ಲ ಬೇಜಾರಿದ್ದದು ಯಾವ ಆಯ್ತು ನಿಮಗೆ ಗೊತ್ತಾ ಯಾವಾಗ ಈ ಪುಟ್ಟಪ್ಪ ಹೆಂಗ್ ಹೋಯ್ತದೆ ಎತ್ತಬಾರ್ದ ಚೂರು ಚಿಂಟು ಎತ್ತಬಾರ್ದ ಒಂಚೂರು ಬೇಡ ದಾದನ ದೂರ ಹಾ ದಾದಾ ಉಪ್ಪುದ ಸಿಂಗಿ ನಕಲ ಪುಂಚ ನೋಡಿ ಬಾಡ್ಲಿ ಮುಂಚೆ ರುಚಿ ಮಿತ್ತರ್ ಬಕ್ಕ ಬಾಡು ನೆಕ್ಕ ಬಣ್ಣ ಅಡೆಗೆ ಅಂಟು ಕೊಂಚ ತುಲ ಆವಿ ಅಕ್ಕ ಥ್ಯಾಂಕ್ ಯು ಜೇಕೆವೆ ಗುರ್ಜಿ ಗುರ್ಜಿ ಬಂದು ಬಡಾಪನ್ಗೆ ಈಗ ಆಯ್ತು ಮೂಜಿ ಜನತಾರೆಗೂ ಬೋಡುವ ಚಂದ್ರಾವತಿ ಹತ್ತು ಮಲ್ಲ ಟೊಮೆಟೊ ಪಾಡ್ಲಿ ಅಕ್ಕ ಎಲ್ಲಿಗೆ ಹಾಕೊಂಡು ಅದೇ ಆದಿತ್ಯವರತೆ ಎಲ್ಲಿ ಟೊಮೆಟೊ ಪಾಯ್ದೆ ಮುಂಚೆ ಯಾವಾಗ ಟೊಮೆಟೊ ಕೇಟ ನಿಕ್ಲಿಗೆ ಪಾತೆನ ಅವು ತಿನ್ನೊಂದೇ ಪುನಃ ತಾಂಚ ಜೋರು ಬಡ ಪುನಃ ಈಗ ದಾಲ್ ಇಜ್ಜಿನ ಕೊಡ್ತೀರಿ ದಾದಾಂಡ ಬೋಡು ಹಾ ಆವಾಡು ಆವಾಡು ಅಮ್ಮ ಒಂಚೂರು ಕೊಡ್ತೇನೆ ಹಾವು
ರಂಗಸ್ಥಳಕ್ಕೆ ಬೆಲೆ ಗುಡ್ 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 ರಂಗಸ್ಥಳಕ್ಕೆ ಬರ್ತೆ ಅದೇ ಅದು ರೀತಾಯ್ತು ಲೈಕ್ ಡನ್ ಲೈವಿಗೆ ಬರ್ತದು ಮ್ಯೂಟ್ ಮಾಡ್ತದು ಅವಳ ಪಾತಿಂಡ ಬುಕ್ಕ ಲೈವ್ಗೂ ಬರ್ತೀರಿ ಬರ್ಪುನ್ನಕುಲ್ಲ ಬೇಲೆ ಉಂಡತಿ ಬುಕ್ಕ ಜನ ಇಜ್ಜಿ ಪಂಡ ಪುಂಡೆ ರಮೇಶ್ ಗುಜರನ್ ಪಡುಬುದ್ರಿ ಥ್ಯಾಂಕ್ ಯು ಲೈಕ್ ಡನ್ ನಮ್ಮ ಏತು ಬೇಲೆ ಮಂತನಲ್ಲ ಇಲ್ಲಿ ಪಂಡಿಬೇಕ ಒಂಜಿ ಬೇಲೆ ಎಪ್ಪುಂಡು ಅರ್ಥಾಂಡ ನಮ್ಮ ಕವಿನೇ ಎಂಕುದು ಅಂತಲ್ಲ ನಡು ಟೆಂಕ್ ಲಕ್ಕೊಡ ಆಪುಂಡಿದ ಅದೇ ಕಾಂಡ ತೇನ ಲೈವ್ ಅನ್ಪುನಿಗೆ ಏನೋ ಬಿನ್ನಿರ್ ಬರ್ತೇರಿ ಇಂಕ ಲೈವ್ ರೆಗ್ಯುಲರ್ ಹಾಕೊಂಡ ಇತ್ತು ಸುಮಾರು ಜನ ಲೈವ್ ಪೋಪೆಯಾನು ಕೆಲವರು ಲೈವ್ ದೀದು ಅಕಲ ಬೇದ ಅಕಲ್ ಮಂತಂದು ಪೇರು ಇಷ್ಟೇ ತಿನ್ನಕಲು ಪಾತಿರಂದು ಉಪ್ಪೇ ಶೋಭಾ ಈ ಚಿನ್ನ ಕುಡ್ದು ಪೋಪೇರತ್ತೆ ಬತ್ತಿ ಆ ಮನ್ಪೇತ ಪೋಯಿನಕಲು ಎನ್ನತ್ತು ಬತ್ತಿನಕಲು ಎನ್ನ ನಮ್ಮಲ್ಲ ಒಂಜಿ ಪೊಂಜೊಲ ಅರ್ಥ ಆಪುಂಡು ಕೆಲವರಿಗೆ ಅರ್ಥ ಆಪುಂಡು ಕೆಲವು ಜೀಕೆಗೆ ಅರ್ಥ ಆಪುಂಡು ನಮ್ಮ ತೂಡತ ಇಡೀ ದಿನ ಇಟ್ಟು ಅಂದು ಈತು ಎಕಡೆ ದಿಂಚಿಕೊಳ್ಳೋದು ಏರು లేదు ಮಧ್ಯಾಹ್ನ ಬತ್ತುಕೊಂಡೊಂದು ಏರು లేదు ಅಕ್ಕ ಚರ್ಮರಿ ಮಾತಾಡ್ತಿಲ್ಲ ತೆತ್ತಿ ಗುಡ್ಜಿ ಬೋಡು ಬೊಡ ಕರೆ ಬಡು ಬೊಡ ಕೆರೆ ಐಗ್ರೆಗಾಗ್ರೆ ತೆತ್ತಿರ್ಗಿರಿ ಹೆಂಗ್ಲಿಗಿದೀವಿ ಚರ್ಮರಿ ಮಂತಲ ಕೇಂಡ ಬುಡ್ಜಿ ಆಡವನು ಬಿಡ್ಜಿ ಬಿಡ್ಜಿ ಬೊಡ ಎತ್ತು ಪ್ಲೇಟ್ ಕೊಡು ಕರಂಚಿ ಬೇರೆ ಉಪ್ಪುಂಡ ಸರಿಂಡ ಮಾರಯ್ಯ ಆಯ್ಕೆ ಬಾಯ ಬರ್ಬುಜ ಈ ತಡ ಕಳ್ಕೊಂಡಿತ್ತೆ ಇಟ್ಟೆಜ್ಜಿ ಮನೆ ಬುಜೆ ಸೂಪರ್ ಸೂಪರ್ ಬರ್ ಬುಡ್ಜಿ ಸೂಪರ್ ಬುಡ್ಜಿ ఆయన హోటల్ పాడినాడు ಹಿಂಗೆ ಸರಿ ಅಣ್ಣ ಯಾವತ್ತ ಸೊಪ್ಪಡು ಬುಡ್ಜಿ ಬುಡ್ಜಿ ಬಡ ಜೇಕೆ ಬುಡ್ಜಿ ಬಡ ಈಗ ಸಿ ಬರ್ಚಿ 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 ಚಪಾಟ ಬಂದು ಬರ್ಚಿ ಹಲೋ ಕುಚ್ಚಿಗೆ ಮಾಡ್ಲೇಕ ಕುಚ್ಚಿ ಜಾಯ್ದಿಂಪಿ ಓಲಾ ರಾಧಾ ಏಯ್ತದೆ ತೆತ್ತಿ ಎಮ್ಮ ಇದು ಸ್ಟ್ರೀಟ್ ಫುಡ್ ಬರ್ಪಾಗೇನ್ರಿ ಪಾವಂತಿ ಎಮ್ಮ ತೆತ್ತಿ ತಿಂತೋಲಿ ఎండల కాసి చించిన తిరుగుదు వరకు అందుకే పావంతి ఏది కనుకుంటాడు వచ్చి గుడ్డు ನಾನು ఒకటి ನಾನು ఎక్కడ పోవాలంటే మా లక్క యావ్ లక్క మారే అంచులు అమ్మ ఉంటే అదా ಎಲ್ಲ లక్క అవంచిదిలా ఆమెదిలా నాన్న పార తెలుసు మనకు లేట్ బట్టలు కొల్లి ఆవా ఓ ఇందో ఆ అయ్యో ఆ ఆ గంటకి నా ಇನಿ ನಾಟಕ ಉಂಡು ಪಂತರ ಕೈಜ್ಜಿ ಎಲ್ಲಿ ನಾಟಕ ಅಂಜೋಕುಲತೆ ಮಲ್ಪುನಿ ಅಕ್ಲೆಗ ಅತೆ ಗೊತ್ತು ಹೆಂಗೆಲ್ಲ ಇಲ್ಲ ಅಂಜದ ಜೋಕು ಹಾ ಬಡ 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 ಅವಂಚೆನೆ ಬಡ ನಂಗ ಯಾಕಡೆ ಬಯ್ಯಾಗ ತಿಂದಿನ ಆತ್ರಿ ಅವಂಚೆನೆ ತಿಲ್ಲಡುಕುನಾಗ ಅಕ್ಲೆಗ ದಾದ ಆಡ ತಿನ್ನದು ಕೊಡು ಅಂಚ ಇದೇ ಬೋಂಡ
ಅಮ್ಮ ಚೆತ್ತೆರಕ್ಕ ಇಜ್ಜಿ ಯಾರಿಗಾನ ರಾಗಿದ ಮಂತು ಕೊರಡು ಒಂಜಿ ಒಂಜಿ ಒಂದು ಪಾಡೊಂದು ರಾಗಿದ ಮಂತು ಯಾವ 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 ಅಮ್ಮ ತಿಂತುಜಿ ತೆತ್ತಿ ಆಯ್ತು ಪತ್ತಕಂದೆ ಒರ್ಮ ತೆತ್ತಿ ಒಂಜಿದೆ ತೋರಿದದು ಪೊನ್ನೊಂಜ ನಂದಿ ಆತೆ ಅಮ್ಮಗ ಮಂತ್ ಕೂಡ ಅಮ್ಮ ಮೈಜನ್ ಏನು ಹೇಳ್ಪಲ್ಲ ಯಾಕಡೆ ಮಂತ್ ದೀಪುನಿ ಯಾವ ಯಾವ ಹೆಂಗ್ ಬರ್ಚಿ ಒರೆ ಯಾವ್ದ ಅಂಚ ಎಂಟು ಉಂಡೆ ಬುಡ್ಜಿ ಉಂಡು ಬಲೆ ಅಮ್ಮಗ ಯಾಕಡೆ ಆ ಮಂತ್ ದೀಪಿನ ರಾಗಿದ ಹೌದಾದೇನು ಗೊತ್ತದೆ ಅಮ್ಮ ಬುರ್ಚಿ ಬಂಡು ಹೆಂಗೆ ಇತ್ತೆ ಬುರ್ಚಿ 1 ಗಂಟೆ ನಮ್ಮ ಉಬ್ಬಕ್ಕ ಜಪ್ಪನ ಬಡಾಕು ಮಂಡೇದು ಆಯ್ತು ಇಂಚಿತ್ತು ಒಚ್ಚಿ ಕರಂಚೋಕ ಇಂಚಿತ್ತು ಒಚ್ಚಿ ಕರಂಚೋಕ ಆಂಡು ಅವಾದ ಮಂತ್ ಕೊನು ತಿನ್ನೊಂದಲ್ಪ ಮಂತ್ ಗ್ಲಾಂಡ್ ಕೊರೋದ ಬಡ ಮುಂಜೆ ತಿನ್ಕೊಂಡು ಚಪಾತಿ ಇತ್ತು ಈಗ ಚಪಾತಿ ಇತ್ತು ಗುರುಜಿ ಏತ್ ಮಲ್ತಂಡಲ್ಲ ಹೊರಕ್ಕೆ ಅಂದು ಹೊರಕ್ಕೆ ಅವ ಆಯವರಿ ತಿಂಡಡ ಇಜ್ಜಿ ಅವ 10 ಮಂತಲ್ಲ ತಿನ್ಪಿ ಒಯ್ಕ್ ಬಾಡಮ್ಮ ಕೈಕ್ಲೋಟಿದ್ದ ಕೈಕ್ಲೋಟಿದ್ದೆ ಹೋಗ್ಬಿಡೋಣ ಆಯ್ತು ಅಂಚ ರಾಗಿದ ಅಮ್ಮಗಂತ ಮಂತ್ ಕುರುಡು ಅಮ್ಮಗ ಒನಸ್ ಮನ್ ಪದ ಅಪ್ಪ ಜೊತೆ ಯಾನ್ ಬೆಲ್ಲ ಬಾರ್ದಿಜ್ಜಿ ಮನ ಕುರ್ಸದ ಬೆಟ್ಟ ಹೆಚ್ಚಿರ್ತೀನಿ ಮನ್ಪುನ ಮಲ್ಲ ಬೊಕ ಕ್ಲೀನ್ ನೀರು ಮನ್ಪುನು ಅಮ್ಮ ಬರ್ತೀರಿ ಕೊನಾರ ಬರ್ತೀನಿ ಬೆಚ್ಚೊಂಡು ರಾಗಿದ ಗಂಜಿ ಮಂತು ಕೊರಿಯ ಇಂಗ್ಲಿಂದೆಲ್ಲ ದೂಡದ ಎಂಕು ಚೂರು ಕಡಪರ್ ವೈಟ್ ಕಡಪುರೋಡು ಆಯವನಸ್ ಮತ್ತೊಂದುಲ್ಲೆ ಬೋದು ಇನ್ನೊಂದುಲ್ಲೆ ದೂರ ದೂರ ನಾನು ಪಾಯ್ತಿದ್ದೆ ಬಾ ನಿಂಚನ ಬಾ ಅಮ್ಮ ಉಪ್ಪು ಬೆಲ್ಲ ಬಾರ್ದು ಅನ್ನ ಉಪ್ಪು ಇಚ್ಚಿ ಬಾರ್ದು ಅಂತೆ ಬಾ ದೇವರ ಎಂಚ ಸಿಕ್ಕಿಪುಂಡು ಆಂಡನ್ನ ಬೇಲ ಮುಗೀಂಡು ಅವು ಯಾನ್ ಆಡಲಾತೆ ಹಿಂಗ ಬಡ ಬಕ ನರಮನಿ ಇಜ್ಜಿ ಹಿಂಕ್ ಅಂಚ ಯಾನ್ ನೋಡಿನದ
ಅಂತ ಫ್ಯಾನ್ ಬಟ್ ತೂನಗನೆ ಗೊತ್ತಾಪು ಇಜ್ಜಿ ಎಂಕ್ಲ ಸೇಮ್ ನಾಯ ಗೊತ್ತುಂಡು ನಾನು ಓಡ್ಲ ಪೋಂಡ ಮೀನಿಗೆ ಎಂಡ ಬಡವನ ಪಾತೆ ಜೊರೆ ಎಲ್ಲ ಸೇಮ್ ಹೆಂಗು 2 ಜನ ಬಾಕಿ ದಕ್ಲೆಗ್ ಗೊತ್ತಿಜ್ಜಿ ಎಂಕ್ ಮಾತ್ರ ಬಡ ಆಂಡ ಮೀನು ಏರ್ಲದಾಳು ಒಂಜಿ ಚೂರು ಪಾತೆರ ಬೆಲ್ಲಿ ಎಂಕ ಐದದ್ದು ಬಲ್ಲ ಕೋಪ ಹೋಗ್ಲೇಜ್ಜಿ ಎನ್ನ ಬಡ ತಗ್ಗಡ ಅಂಚ ಬಣ್ಣ ಗಡಿಗೆ ತಿನ್ಬುಜ್ಜಿ ಎನ್ನ ಪುನಃ ಟೈಮಿಗೂ ಹೆಂಗೆ ತಿಕ್ಕೋಡು ಜಿನೆಜ್ಜಿ ಜಿಲ್ಲ ಕೋಪ ಬರ್ಪುಣಿ ದಾಲ ಮಸ್ತ್ ತಿನ್ಪುಜಿ ಬಡದ ಬರ್ತಗೋ ಅಂತ ತಿಕ್ಕೋಡು ಅವು ಗೆಲವೇರು ಕಟ್ಟದ ಗುಲ್ವೇರು ಆಂಡ ಹೆಂಗೆ ಕಟ್ಟದ ಗುಲ್ವೇರು ಆಪುಜಿ ಬಡವು ಮಧ್ಯಾಹ್ನಗೂ ಬೂರೋಡು ಅವು ಉಂಬಿ ನೀತೆ ರಡ್ಡೆ ಜಾಸ್ತಿ ಇದು ರಾತ್ರಿಗೆ ಉಣ್ಪುಜ್ದಿಲ್ಲ ಅವು ಬಡ ಆಪುಜಿ ಹೆಂಗೆ ರಾತ್ರಿ ಉಂಡಿ ಜಿನಲ್ಲಿ ಹೆಂಗೆ ಬಡ ಆಪುಜಿ ಹಿಂಗೆ ಬಡ ಅನ್ನಲ್ಲ ಇಟ್ಟು ಆತ ಕೇಳ್ದು ಬರ್ತಡು ಮಾತ್ರ ಒಂತ ಕೋಪ ಜಾಸ್ತಿ ಅದೇ ಗಾರ್ಮೆಂಟ್ ಬಸ್ ಉಂಡತೆ ಅವೆಟ್ಟು ಕಡಪಲೆ ಅವು ಫ್ರೀ ಅತೆ ಓ ಅಂದತೆ ಆಧಾರ್ ಕಾರ್ಡ್ ಕೊಡು ನಾಂಡು ಓಡೆ ಕಡೆ ಬಿಡು ಬಲ್ಲೆ ಈಗ ಕೋಪ ಬರ್ಪುಜಿ ಮಾರ್ಯಾರೆ ಹೆಂಗೆ ಬರ್ಪುನಿ ಅಂಚ ದಿಕ್ಕಿನ ಕಲ ಮಿತ್ತಿ ಅನ್ ಕೋಪ ದೆಪ್ಪುಜಿ ಎನ್ನ ಇಲ್ಲಡ ಮಾತ್ರ ಅವು ಕೋಪ ಬತ್ತನ ಹೆಂಗೆ ಕೋಪ ಬತ್ತನ ಕಣ್ಣು ದೋಚಿ ಹೊರ ಗರ್ವ ಬತ್ತನ ಇತ್ತಿನ ಪೂರ ಪುರಿಂಚಿದ್ದೀಪೆ ಎನ್ನ ಲೆಕ್ಕನೇ ಅಲ್ಲ ಮಗೆ ಅವು ಪಡ ಬಜಾವ್ ತಗ್ಗಡ ಏತ್ಲ ಏರೆಗೆ ದಾದಾ ಆ 15 ಅರೆಕ್ಕೆ 15 ಆತಿ ಜವಲು ಅದೇ ಬತ್ತು ದಾದಕ್ಕೆ ತಿನ್ನಾಡ ಅಂಚ ಅಂಚ ಪೂರ ಕತೆ ಅವೆಲ್ಲ ಗೊತ್ತುಂಟು ಅಪ್ಪ ಗೊತ್ತಾಪು ಮೊಲೆ ಬಡ ಒಂದೊಂದು ಇಜ್ಜಿನ ಬಂಜಿ ಜಿಂಜಿನ ಆಡ ಏತ್ಲ ಬುತ್ಲ ಪಾತಿರೋಲಿ ಇದು BC ರೋಡಿಗೆ ಅನ್ನ ಬುರ್ಜಿ ಗಡ್ಬು ರೋಡ ಒರ್ಮತ್ ಎತ್ತಿ ಪತ್ತ ಎತ್ತಿತ್ತಂಡು ಒಂಜಿ ತೆತ್ತದೀಯ ಒರ್ಮತ್ ಎತ್ತಿಲ್ಲ ಬುರ್ಜಿ ಮಂದಿ ಅವ ಆಪಿ ನೀತು ಅಂತ ಅಥವಾ ಸ್ಯಾನೆ ಪಾಡ ಬೇಗರ್ವಾಡು ಮಧ್ಯಾಹ್ನ ತೆತ್ತಿ ಕೋಡ ತೆತ್ತಿ ಐಗರು ಆಪಿನಿ ಅಂಜಿ ಕಜ್ಮಂಪರ ಅಬ್ಜೆಡ್ಡೆಡು ಮೀನು ಕಾಪು ನೆನಟು ಮೀನೇ ಬರ್ಪುಜಿ ಇಜ್ಜಿ ಹೊರಟೆ ವಾರ್ನ್ ಪಾಡ ಬರ್ಪೇರು ಬಕ ಸಾಧಾರಣ ಮೀನ್ದ ಕಜ್ಬುಲ ಆಪುಜಿ ಏರೆಗ್ಲ ಇರ್ನ ಎನ್ನ ಕುಡ್ಲತ್ತು ಸುರತ್ಕಲ್ ಎನ್ನ ಸುರತ್ಕಲ್ ದಾದಗೆ ಕುಡ ದಾದಮೆ ಕುಡ ಬಕ ಆಗೆಲ್ಲದ ಬರ್ಚ ಇಟ್ಟು ಚೌಲಿ ಅದು ತಿನ್ಬೇಕು ಮಲ್ಲೆಜ್ಜಿ ರಾತ್ರಿಗೆ ಆಯ್ತಾ ಬಂಜಿ ಗಟ್ಟಿ ಬೋಡುಂದಿಜ್ಜಿ ಆ ఆయన సౌండ్ కట్టి దొండగేరు కై పారుతారు ಅದರ ವಾ ವಾ ಆಸೋದ ನರ್ಸು ಬತ್ತು ಕೈ ಬಾರ್ದಲ್ಲ ದೊಂಡೆಗೆ ಚೂಟೆ ಒಲ ಚೂಟೆ ಬಾರ್ದಲ್ಲ ಭಯಂಕರ ಪಟ್ಟದಲ್ಲ ಅದು ಯಾರ ಮಲ್ಪದು ನಮ್ಮ ಕೋಪಪುರ ಮಂಪರ ಬೋಬುಜ ಮಾತ್ರ ಕೋಪ ಬಡವತ್ತನ ಮಾತ್ರ ಕೋಪ ಅರ್ಪಿನವೇ ಇದೀಗ ದೀತಿನ ಕೊಲ್ಲಿ ಹತ್ತದೆದಂ ಪೋತೆ ಅವತ್ತು ಅಮ್ಮ ಅವಳು ಚೂರು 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 ತಿನ್ಪುನಿಗೆ ಐಕ್ ಫ್ಯಾನ್ ಪಾಡ್ಲೆ ಸರಿ ತಿನ್ರ ಪೂಜೆ ಚೂರು ಚೂರು ದಾಯ ತಿನ್ಪಿನಿ ಬಂಜಿ ಗಟ್ಟಿ ಹಾಪುಂಡು ಆಕೇನು ರಾಗಿದ ಅವು ತೆಲುಪು ಅಂತ ಗಂಜಿ ಮಂತ್ ಕೊಡ್ತಿ ಅಮ್ಮ ಜಾಸ್ತಿ ಬುರ್ಚಿಗೆ ಬಗ ಮಧ್ಯಾಹ್ನ ಗೊಂಜಿ ಮೊಬೈಲ್ ತೂ ದಾದನ ತೆತ್ತಿದ ಗಸಿ ಮಂತೆ ಐಟ್ ಒಂಜಿ 2 ಸರ್ತಿ ಅಮ್ಮ ಒನಸ್ ಮಂತನು ಎಂಕಿಜಿನಲ್ಲ ಮಲ್ಲೆಜ್ಜಿ ಅಂದಿಂಬುಜಿ ಆಯ್ನವರ ಬಂಜಿ ತಗ್ಗಾಡೊಂದು ಬಡವು
ಎಲ್ಲ ಲವೇನ ಮೆಂಪು ನಾವತ್ತ ಬಜ್ಜು ಹಾಂ ಅಲ್ಲ ತಿನ್ಪಲ್ಲಿತ್ತೆ ಅಡ್ಡೆ ಬೋಂಡ ತಿನ್ರ ಬಜ ನೀರು ಕೊಂದು ಯಾರಾಜ ಇನಿ ಮಧ್ಯಾಹ್ನ ಮಂತಿತ್ತೆ ಒಂತೆ ನಾಲು ಪಂಡ ಒಂಜಿ ಅರ್ಧ ಗಂಟೆ ಮುಟ್ಟ ಮಂತದೆ ಅಂಜೆಗೆ ಅಲ್ಲಿ ತೂಕ ಪೋಯ ಕಣ್ಣು ಕೂಡ ಸ್ಟಾರ್ಟ್ ಆನ್ ಸೂಪರ್ ಸೂಪರ್ ಯಾವ ಬಂಜಿ ಅಟ್ಟೆ ನಾ ರಾತ್ರಿ ಕೊಡಲ್ಲ ಬಂಜಿ ನಾನು ತಿನ್ಬೇಡ ತಿನ್ ದಾಲಕನ ರತ್ತ ನೋಡಿಪಿನ ನಟ್ಟು ಬಾಡ್ರಿ ಯಾನ್ ಕಲ್ಕಡೆಜ್ಜಿ ಮನಿಪಿಸಿ ನನ್ನ 85 ಲೈಕ್ ಆ ಒಡಕ ಜೇಕೆ ಆ ನಾಪುಣ ಜೇಕೆ ಇಜ್ಜಿದ ಇಜ್ಜಿ ಬಿಡ್ಲೆ ನಮಕ್ ದಾಲೆಜ್ಜಿ ಗೊತ್ತಾನೆ ಎಂಕಲ ಕಷ್ಟ ಎಂಕ್ಲೆ ಗೊತ್ತುಂಡು ದಾದಾಪುಂಡು ಏ ಪಾಪುಂಡು ಆನಿಯನ್ ಸ್ವೀಕಾರ ಮನ್ಪ ಇದು ದಾಲ ಮನ್ಪರ ಅಪ್ಪುಜಿ ಬನ್ನಗ ಬರ್ಪುಂಡು ಜೇಕೆ ದಾಲ ಮನ್ಪರ ಅಪ್ಪುಜತೆ ಆರ್ ಪಾಪ ಬತ್ತಿತ್ತೀರಿ ಯಾರು ಓಡಿ ಪೋಯಿರಿ ಮೆಸೇಜ್ ಮಂತ್ ಪೋಯಿರ ಅಂದು ಪಾಪ ಯಾನ ಒಂತೆ ಪಾತೆರೊಂದಿತ್ತೈತೆ ಡಾಟಾ ಲಿಂಕ್ ದಾರಿ ಎಂಕುಂಡೆ ಬುರ್ಜಿಕೇಂಡಿ ಪಾಪ ಎಕದಿಂಚಿ ಯಾನ್ ಕೆಲವರಿಗೆ ಆನ್ಸರ್ ಕೊಡ್ತಿಜ್ಜಿ ಬೇಜಾರು ಮನ್ಪೊಡ್ಚಿ ಯಾನ್ ಆ್ಯಪಲ್ಲ ಬೇಲೆ ಮಂತೆ ಕುಲ್ಲುನು ಇನಿ ಅಮ್ಮ ಬಂಡು ಬಕ್ಕ ಮನ್ಪು ತಿನ್ಪ ನಂಜೆತ್ತ ಮನ್ಪರ್ಪೇನಿ ಬೊಕ್ಕ ಆಯ್ಕೆ ಬಟಲ್ಲ ಒಂದಿತ್ತಡಾ ಇಜಿನ ಆಯ್ನ ಮನ್ಪೆ ಬುರ್ಜಿ ಪೂರಲ ಮನ್ಪೆ ತೆತ್ತಿ ಪೂರ ದಾದ ಪೂರ ಪೂರ ಮನ್ಪೆ ಮಧ್ಯಾಹ್ನಗ ಆಯನೆ ಮಂತದೀನಿ ತೆತ್ತಿದ ಮೊಬೈಲ್ ತುಯ್ಯೆ ಐಟೊಂದು ತೆತ್ತಿದ ಗಸಿ ಬರ್ತೀನಿ ಅವೇನು ಆಯನೆ ಮಂತೆ ಶೋಕಾಣ್ ಕೋಪ ಬದಲ ಏನಾರಕನೆ ಇತ್ತ ಸಮಾಧಾನ ಪೋಹಿ ಯಾನ್ ಕಲ್ಕೆಡಿಜ್ಜೆ ಮನೆ ಬಂದು ಗುಲ್ಲು ಬೊಕ ಯಾನ್ ಕಲ್ಕೆರೆ ಬೋಪುಜಿ ಅವ ಕಲ್ಕಡೆ ಬೊಕ ಬೇತೇನೆ ಅಯ್ಯ ಗೊತ್ತಾಗು ನನ್ನ ಮೊಲ್ಲಕ್ಕೆಲ್ಲ ಮನ್ಪಲ್ ಬಂದ ಅಂಚ ಶೋಭ പോയിന് ಎಲ್ಲ ಕಟೀಲು ಪಾದಯಾತ್ರೆ പോയരുಂಡು ಇಲ್ಲಿಗೆ ನಟ್ಟು ದೇವಿರಡ ನಟ್ಟಿದೆ ಜೇಕೆ ಆಯುಷ ಆರು ಬಂದು ನಟ್ಟಿದೆ ಕಾಸು ಕೊರಡು ಬಂದು ನಟ್ಟುರ್ಚಿ ಕಾಸು ನಂಗೆ ಗುರ್ಚತೆ ನಮಗೆ ಆರೋಗ್ಯ ಕಾಸು ಆರೋಗ್ಯ ಇಜ್ಜಿನ ನಮಗೆ ದಾದ ಮನ್ಪರ ಅಪ್ರತೆ ಕೈ ಕರ್ಸಕ ಕಣ್ಣಿಗೆ ಕರ್ಸಕೋಬೋದು ಜೋಕಲ್ಲೆಗು ಒಂಜಿ ಪೊರ್ಲುಡು ದಾಲ ಮಂತು ಕೊರಡೆ ಅವಿಂದ್ರೆ ದಾಲುರ್ಚಿ ಆಯ್ ಉಂಡುದು ಬತ್ತದು ಬಂಜಿ ದೋಷ ಬಂದಿಲ್ಲ ಬಂಜಿ ಮಲ್ಲ ಆತಿಜಿಗೆ ನಾವೆಲ್ಲ ಆತಿಜಿ ಜಿಂದಿದ್ದು ಅಂತೆ ಗಂಜಿನಾಯ ಇಲ್ಲ ಗಿತ್ತನುಂಡತ್ತೆ ದಾಲ ಬರ್ಚಾಗಿ ലൈക്ക് നട്ടു ഞാനിത് ಲೈಕ್ ನಟ್ಟುನಾ ಓಕೆ ನನ್ನೆಲ್ಲ 10 ಜನ ಬರ್ತದೆ ಲೈಕ್ ಮನ್ಪಡು ಬಂದು ನಟ್ಟರೆ ನಮ್ಮ ಏಪಿಜ್ಜಿರಿ ಐತೆ ಆ ಜನ ಓಡಿ ಬೋಂಡೊಂದೇ ಗೊತ್ತಿಜ್ಜಿ ಮಾರ್ರೆ ಆ ಜನ ಒಂಜಿ ನೇಲೊಂದುಂಡ ಓಲ್ಲ ದೇವರೇ ಆಡ ಅಮ್ಮ ಮಾತ್ರ ಉಂಡತ್ತ ಹಾಂ
ಚಂದ್ರಾವತಿ ಪೋಯರೆ ಸೈಲೆಂಟ್ ನೇಪಿ ದಾದಂದು ಗೊತ್ತಿಜ್ಜಿ ಆ ಜನ ಭಾರಿ ಮನ್ಪುಡು ದಾದ ಬೇಜಾರ ಆಂಡವನಸ್ ನನ್ನ చెప్పును ಒಂಚೂರು ವಾಕಿಂಗ್ ಮಾಡಿ ಉಂಡ ತಿನ್ನತ್ತ ನಮ್ಮವನ್ ಪೂಜ ಅತ್ತಜೆಗೆ ರಾತ್ರಿ ಏತ್ ಬಡವಾಡೆಲ್ಲ ಕಟ್ಟುವೇನು ಪಗೆಳ್ಳ ಅಪ್ಪುಜಿ ಪಗೆಳ್ಳು ಬಿಲ್ಕುಲ್ ಹಿಂಗೆ ಬಡ ಗಡ್ಡರ ಅಪ್ಪುಜಿ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಜಬೋ ಪಗೆಳ್ಳೊಂಜಿ ಬಡವಾಂಡ ಮೀನು ಕಣ್ಣು ತೋಜಿ ದಾದಲ್ಲ ಅಪ್ಪುಜಿ ಕೋಪ ಬರ್ಪುಂಡು ದಕ್ಕಗ ಬಂದ ಉಂಡು ತುಲಗಿಬೋದು ಮಂದಿರಿ అవి ఇచ్చిన మళ్ళీ మా దాని ఆపుజీ వెళ్ళి పాడినా అండి చిన్న పాడి చెప్పు సరియా దక్కలే లోటపురా ఇది తిన లోట అవులై అవుడా అమ్మ దక్కుండు ನಮ್ಮ ಕನ್ನಮಂತಿತ್ತ ಶೋಕನು ಚೀಪ ಬೆಲ್ಲ ಬರ್ದಿನ ಆರು ಪರ್ತಿ ಜೇರತ అది నీళ్ళెత్తం పోయి జగేత ఎక్కడికి నెక్కి నట్టు పాటరగా నట్టిజ్జిಗೆ దాదాపు నుంగుండు నట్టు పాటరగా ఎండుండగా రెండు ఇచ్చివండి కాసు నట్టు పాటర ఒక పోదు పోయినారు ఎక్కడ తిత్తికంటే పోయేదా బతిని కదా इथे काय वरपाल काय वरताना तीर्थ आधारण करून घेता ಗಾಡಿ ಬರ್ಪೇರಾಗಲೊಟ್ಟಿಗೆ ಎಲ್ಲ ರಜೆ ಇತ್ತಲ್ಲ ಬರ್ಪಲ್ ನೀನು ನಕ್ಕಾಗಲಿ ಯಾಕಂದ್ರೆ ಅಧಿಕ ಪ್ರಸಂಗಿ ಬರ್ತೈತೆ ಹೇಳಿ ಮಕ್ಕಳೆಷ್ಟು ಗಂಡಸೆಷ್ಟು ಹಾಂ ಯಾರಿದ್ದಾರೆ ಯಾಕಿದ್ದಾರೆ ಏನು ಮಾಡ್ತಿದ್ದಾರೆ ಬಂಡದ್ದು ಅಧಿಕ ಪ್ರಸಂಗಿ ಚಪಾತಿ ಇತ್ತು ಗೊತ್ತಣ್ಣ ಅಂದುಂಡು ಆ 10 ಗಂಟೆ ಅನ್ನೋದು ಡೀಪ್ ಪ್ರೋಟೀನ್ ಬರೋಡು 10 ಗಂಟೆ ಕಾಂಡ ಅಂತ ಕನ್ನ ಬರೋಡು ಲೈಟೆಡ್ ಬೆಲ್ಲ ಬಾರದು ಅದಕ್ಕೆ ಕಂತೀನಿ ನಾನು ಬೆಲ್ಲ ನಾನು ಚಪ್ಪೆ ಸುಖಮ್ಮ ಶುಗರ್ ಮಾತ್ರ ಮಾರ ಜೆ ಕೆ ದೀಪನೇ ನಾನಾ ಬಾಯ್ ಎಲ್ಲ ಎಲ್ಲ ಲೈವ್ ಮನ್ಪೇವೆ ನಾಟಕದ ಅಜ್ಜು ಅವು ಬರ್ಪುಜಿ ಮೇ ಈ ಕಡೆ ಪುರ್ನ ಅವು ಬರ್ಪುಜಿ ಇಜ್ಜಿ ಅಂತೂ ಗ್ಯಾಲರಿ ಒಂದು ಪುರ್ ಮಂಡೆ ಜೆ ಕೆ ಬಾಯ್ ಗುಡ್ ನೈಟ್